ಅವು ಎಂಚಿನ ಬಣ್ಣ ಐತೆ ನಮ್ಮ ಏತ್ ಫನ್ನಾದ ಪಂಡಲ ಐತೆ ಅವರ ಪಡೀಲು ಅವರ ಕಾಫಿ ಕಾಡು ಪಂಡಲ ಎಂಗ್ಲೆ ಸ್ವಂತ ಇಲ್ಲ ಎಂಕ್ಲೆ ಅವರ ಅಮ್ಮನ ಪಡೀಲ್ ಇತ್ತನ ಆಂಡ ಬಾಡಿಗೆದ ವಾಯ್ತ ಮುಗಿಯುಂಡ ಏತ ತೂಲೆ ಅನ್ಪೇರು ಅಪ್ಪ ವಾಮಂಜೂರು ಬರೋಡ ವಾಮಂಜೂರು ತನಗ ಮನ್ಪೇರು ಬೇತೆ ಇಲ್ಲ ತೂಪಾರ ಅದಕ್ಕೆ ಶೆಡ್ಡೆ ಬರೋಡ ಶೆಡ್ಡೆ ತನಗ ಪಚ್ಚನಾಡಿ ಬರೋಡ ಪಚ್ಚನಾಡಿ ಒಂಜೊಂಜಿ ಪ್ಲೇಸ್ ಇಂಚ ಓಡೆ ಆಪುಂಡು ಸ್ವಂತ ಇಲ್ಲಿಂದ ನಾನು ಒಡೆಗ್ಲ ಬೋಡೊಂದಿಜ್ಜದು ಏರ್ಲ ಇಲ್ಲದ ಲಕ್ಕ ಒಂದು ಒಂದಿಜ್ಜದು ಸ್ಟಿಲ್ ಇತ್ತನ ಇತ್ತನೆ ಬಾಡಿಗೆ ಬಾಡಿಗೆದಿಲ್ಲ. ಯಾನ್ ಏತ್ ಇಂಚಿನ ಮಂತನದ ಬಾಡಿಗೆ ಯಾನ್ ಏತ್ ಈ ನಮ್ಮ ಟೀಮ್ ಯಾಪ ಬಲೆ ತೆಲಿ ಬೀಳತ್ತೆ ಅವಾಗ ನಾಲ್ ಸರಿ ಇಲ್ಲಿ ಚೇಂಜ್ ಮಂತೆ. ಎಂಗ್ಲೆ ಎಂಕ್ ಸ್ವಂತ ಇಲ್ಲ ಪೋಯಿನ ಪೂರ ಸ್ವಂತ ಇಲ್ಲ ಎಂಕ್ಲೆ ಓಲ. ಆಕ್ಚುಲಿ ಬಲೆ ತೆಲಿಪಲ್ ಯಾನ್ ಸ್ಟಿಲ್ ಯಾನ್ ಸೀಸನ್ 3 ಡ್ ಬೈದ 3 ಡ್ ಬಣ್ಣ ಅವು ಬಲೆ ತೆಲಿಪಲ್ದ ಅಪ್ಪಗದ ಕ್ರೇಜ್ ಬೇತೆ ಅವು ಅವಳು ವಿಜಯನಾಥ್ ಅಲ್ಪ ಅಂತೀನಿ ಎಡಪದವು. ಸೊ ಎನ್ನ ಇತ್ತಲ ನೆನಪುಂಡು ಏನು ಸೈಕಲ್ ಒಂಜಿ ಕಾನ್ಸರ್ಟ್ ಮಂತಿತ್ತು ಐಟ್ ರೂಪೇಶ್ ಅನ್ ಅಪ್ಪಗ ಆ್ಯಂಕರಿಂಗ್ ಆರ್ ಎಂಟ್ರಿ ಬತ್ತು ಅಪ್ಪಗ ಇಂಕ್ಲೆ ಇಜ್ಜಿ ನಮ್ಮ ಆಡಿಷನ್ ದಕ್ಕೊಂದಿತ್ತೆ ನಮಕ್ ಅವಕಾಶ ಇಜ್ಜಿ ಬಂದು ಅಪ್ಪ ಬೈದು ಅಂಡ ಆನೆಕ್ ಬರಲ್ಲ ಯಾನಂಜಿ ಸುಂಗದಡ್ಡೆ ಕಲ್ತೊಂತೀನಿ ಮುಂಬೈ ಓದಿತ್ತು ಅಪ್ಪಗೆ ನನ್ನ ಫ್ಯಾಮಿಲಿ ಅಲ್ಪರ್ದು ಪಾರೊಂದು ಬೈದಾರೆ ಉಂಡು ಆಡಿಷನ್ ಉಂಡು ಪಂಡ ಯಾನು ಮಧು ಪೂರ ಹಿಂಗೆ ಬಲ ವಿತ್ ವಿಜಯ ಮಧು ಇಲ್ಲತ್ತೆ ಆ ಸೀಸನ್ 3 ಬಲ ತಿಳಿಪಲ್ಲ ಎನ್ನ ಟೀಮ್ ಬೈದು ಆ ಎನ್ನ ಟೀಮ್ ನಾಟಕ ಮಂತೊಂದು ಪೂರ ಐದು ಬೊಕ್ಕ ಏನು ಸೀಸನ್ 7ಗೆ ಅವು ವಾಸನೆ ಬಿಡ್ದಿತ್ತು ಪಂಡ ಬಲಿ ತಿಳಿಪಲ್ಲ ಪೂರ ಒಂದು ಮಲ ಮಲ ಟೀಮ್ ಉಲ್ಲ ಸೀಸನ್ 7 ಇಂಕ್ ನಮ್ಮ ಟಿ ವಿ ಕಾಲ್ ಬರ್ತದೆ ನಿಕ್ಲಿಗ್ ಚಾನ್ಸ್ ಉಂಡು ಆಡಿಷನ್ ಕೊರ್ಲಿ ಕೂಡ. ಸೊ ಅಪ್ಪಗೆ ನಾನು ಫಸ್ಟ್ ಕೇಂದಿನಿ ಬೇಡ ಇಂಚೆ ಇಂಚೆ ವಿಷಯ ಅಪ್ಪಗೆ ಪಂಡ ನಂಬರ್ ಟಚ್ ಇಜ್ಜನ ಐದು ಪಂಡ ಐದು ಒಂಚೂರು ಬಿಫೋರ್ ಟಚ್ ಆಯ್ತು ಪಂಡ ಎನ್ನ ಎನ್ನ ಸ್ವಂತ ಟೀಮ್ ಇತ್ತೀನಿ ಎನ್ನ ರಂಗಭೂಮಿ ಟೀಮ್ ಇತ್ತು ರಾಜಶ್ರೀ ಕುಟ್ಲ ಎನ್ನ ಸ್ವಂತ ಟೀಮ್ ಹಿಂಗೆ ನಾಟಕ ಬರುವಂಥದ್ದು ನಾನು ಎನ್ನ ಟೀಮನ್ನು ಮುಂಬೈ ಕೇರಳ ಅಂಚೆ ಪೂರ ಎತ್ತಬಹುದು. ಅಂದ್ರೆ ಆತ ಸ್ಟಾರ್ಟಿಂಗ್ ಬೇತೆ ಉಳಿಯನ ಬಗ್ಗೆ ಒಂಜಿ ವಿಷಯ ಹೂವೇ ಟೀಮ್ ಪೋನೆ ಸ್ವಂತ ಟೀಮ್ ಸ್ವಂತ ಟೀಮ್ ಸ್ವಂತ ಎನ್ನ ಎನ್ನ ಸ್ಕ್ರಿಪ್ಟಿಗೆ ನಾನು ಆಕ್ಟ್ ಮಾಡ್ತೀನಿ ಎನ್ನ ಸ್ಕ್ರಿಪ್ಟಿಗೆ ಹೂವೇ ಮಲ್ಲ ಡ್ರಾಮಾ ವೆಹಿಕಲ್ ಆತನ ಸ್ಕಿಟ್ ಪ್ರಮಲ್ತಂತೆ ಸ್ಕಿಟ್ ಪಂಡ ಯಾನ್ first P U C ಡೆಪ್ನಾಗ ಒಂಜಿ ಸ್ಕಿಟ್ ಮಂತ. ಸೊ ಅಪ್ಪಗಡ್ ಬೊಕ್ಕ ಜನಕ್ಕಲು ಮಸ್ತ್ ಅಂಚೆ ಲೆಪ್ಪೆರ ಬರೋ ಸುರು ಮಂತೆ ಆ ಡ್ರಾಮಾದ ಒಂಜಿ ಕ್ಯಾರೆಕ್ಟರ್ ಮಂತ್ ಅಂಚೆ ಒಂಜಿ ಮಲ್ಲ ಡ್ರಾಮಾ ಮಂತೆ ಫಸ್ಟ್ ಡ್ರಾಮಾ ಏನಂತದ್ದು ಮದಪ್ಲೆ ರೈಟಿಂಗ್ ಮಂತೀನಿ ಐಟ್ ಹೀರೋ ಅದ ಆ್ಯಕ್ಟ್ ಮಂತಿತ್ತೆ ಬೊಕ್ಕ ಅಂಚನೆ ಕಂಟಿನ್ಯೂ ಅಪ್ಪಗ ಪೂರ ಇತ್ತ ಪೂರ music the team ಲ್ಯಾಪ್ ಒಬ್ಬರು ಅಪ್ಪಗ ಮೊಬೈಲ್ ಇದು ಮ್ಯೂಸಿಕ್ ಬಾರ್ದು ಮಂತಂತೆ ಅಲ್ತಕ್ಕೆ ನಾವು ಕಂಟಿನ್ಯೂ ಒಂದೊಬ್ಬ ಮೇರೆ ಟೀಮ್ ಕಟ್ಟದ ಊರ್ದವಲೆ ಊರ್ದವಲೆ ಮೂಲ ಹಾ ಊರ್ದದ ಬೊಕ್ಕ ಏನು ಅವೇ ಡಿಗ್ರಿ ಬೋನಾಗಲ್ಲ ಟೀಮ್ ಇತ್ತು ನಂಜೆ ಅಲ್ಪ ಸರೌಂಡಿಂಗ್ ಪತ್ತೊಂದು ಆರ್ಟಿಸ್ಟ್ ಮೊನ್ನ ಎನ್ನ ಟೀಮ್ ಇರುತ್ತೆ ಪೃಥ್ವಿನ್ ಪೊಲಲ್ಲಿ ಅವಾರ್ಡ್ ಅಕ್ಲು ಪೂರ ಎನ್ನ ಟೀಮ್ ಇರುತ್ತೆ ಬತ್ತಿನ ಅಕ್ಷಯ್ ಸರಿಪಲ್ಲ. ಸೊ ಮಸ್ತ್ ಜನ ಮೊನ್ನ ಪಿದೇರ್ಲ ಐತೆ ಚೇತನ್ ಬಿಲ್ಲರ್ ಅಕುಲ್ ಪೂರ ಬತ್ತ ಆಕ್ಟ್ ಮಂತಾರೆ ವಿಶ್ವ ಬೇರೆ ಅರ್ನಲ್ಪ ಒಂಜಿ ಟೀಮ್ ಮಂದಿತ್ತಾರೆ ಅದೇ ಯಾನ್ ಫಸ್ಟ್ ಬಂದದ ಕಾಲೇಜ್ ಕಾಲೇಜ್ ಬಂದಾಗ ಯಾನ್ ಅಲ್ಪ ಸ್ಕಿಟ್ ಅದು ಹಿಂಗ ನಾಟಕ ರಂಗ ಸೇದಿತ್ತೆ ಗುರುಪುರ ಅವಾಗ ಮೇರ್ನ ಟೀಮ್ ಅಂಚಿತ್ತನು ಎಂಗ್ಲ ಟೀಮ್ ಇಂಚಿತ್ತನು ಆಮೆ ಟೀಮ್ ಇಟ್ಟು ಬಂದಾಗ ಮೊಕ್ಕಲ ಅವರ ಡ್ರಾಮ ಮೊಕ್ಲಿಗೆ ಒಪ್ಪುನವರು ಅವರ ಅಂಚೊಪ್ಪುಂಡು ಎಂಗ್ಲ ಟೀಮ್ ಎಂಗ್ಲ ಊರ್ದ ಏತು ಎಂಗ್ಲಿಗೆ ಅಪ್ಪಗ ಐನ್ ಶೋ ಮಲ್ಲ ಐನ್ ಶೋ ದಿಕ್ಕಡು ಮಲ್ಲ ನೂರು ಶೋ ಹಾಕಿ ಅಂಚ ಫೀಲಿಂಗ್ ಆ ಟೀಮ್ ಮತ್ತೊಂದಿತ್ತು ಮತ್ತೊಂದಿತ್ತು ಆಕ್ಟ್ ಮತ್ತೊಂದಿತ್ತು ಮತ್ತೊಂದಿತ್ತು ಮಕ್ಕಳ ಟೀಮ್ ಅಪ್ಪ ಹಿಂಗ್ ಗುರ್ತಿದ್ರು ಮೇರ ನಾಟಕ ಬರಪೇರಿಗೆ ಯಾರಿಗೆ ಜಿತೇಶ್ ಬಂದು ಹಿಂಗ್ ದುಮ್ಮ ಎಲ್ಲಿಯರ್ದಂತೆಲ್ಲ ಗುರ್ತಿದ್ರು ಊರುಡು ಆ ಟೀಮ್ ದೆಲ್ಲ ಗೊತ್ತಿದ್ರು ಐದು ಬಕ್ಕ ಹಿಂಗೆ ಈ ಟೀಮ್ ಅಲ್ಪದೊಂಜಿ ಒಂಜಿ ಬುಡೋಡು ಒಂದು ಪನ್ನಾಗ ಬಾಯಿನ ಒಂಜಿ ಪನ್ನ ಬೊರ್ಚಿ ಉಲ್ಲ ಅಂದಾನಾಗ ಹೆಂಗ್ ಸುರು ಫೋನ್ ಅಂತೀನಿ ಮೇರ್ನ ಬಲಿದ್ ಹೆಂಗ್ ಬಲೆ ತಿಳಿದ್ರೆ ಟಿವಿ ಬರ್ಪಿನ ಆಯ್ತು ವಿಷಯನೇ ಗೊತ್ತಿಜೆ ಹೆಂಗ್ ಅಪ್ಪ ವರಲಕ್ಷ್ಮಿ ಪೂಜೆ ಅಪ್ಪ ಪೂಜೆ ದಾನಿ ಪೂ ಪಾಡೋದು ಏನಪ್ಪ ಐಕ್ ಪೂರೈಕ್ ಪೋದಿತ್ತೆ ಹೂವಾಡ್ನಾಗ ವೇರ್ನ ಫೋನ್ ಹತ್ತೀನಿ ಬಲೆ ತೆಲಿ ಬಲೆ ಉಂಡಿಗೆ ಪೋಯ ಟೈಮ್ ಕಾಲ್ ಮಲ್ತೆ ಹಾ ಅವೇ ಅಲ್ಬಾರ್ದು ಬತ್ತೀನಿ ಪ್ರಾಕ್ಟೀಸ್ ಇಜ್ಜಿ ದಾಲೆ ಇಜ್ಜಿ ಬರ್ಸ ಬರೋದನ್ನು ಕಾರ್ದುಲೆ ಪ್ರಾಕ್ಟೀಸ್ ನಾನು ಪಂಡ ಅವಾಗ season 7 the audition ನಮಗೆ ಮೂಲ ಬೈಕಂಬಾಡುವಲ್ಲ ಅಂತ ಬರ್ಸದ ಟೈಮು ಪಂಡ ಹಿಂಗೆ ಬರ್ಸ ಟೈಮ್ ಪಂಡ ಇಂಕ್ ಮಸ್ತ್ ಕಷ್ಟ ಈ ಪಂಡ ನೀರು ಬರ್ಪು ಮಿತ್ತು ಅವಾಗ ಬೋಟ್ ಬರೈತೆ ಈಸಿ ಅದು ಕೊನೆಯರ ಜಾತ್ ಬಂಗ. ಸೊ ಯಾನ್ ವಿಜಾಡಿತ್ತೆ ಅಪ್ಪಾಗ ಅಪ್ಪಾಗ ಹಿಂಗೆ ಕಾಲ್ ಬಂದಾಗ ಇನಿ ಆಡಿಷನ್ ಅಂತ ಬಂದಿದ್ದು ನಾನು ಫಸ್ಟ್ ಬೇಗ ಕಾಲ್ ಬಂತು ಇಂಚೆ ಇಂಚೆ ವಿಷಯ ಅಪ್ಪ ಬೇಗ ಭಯಂಕರ ಇಂಟ್ರೆಸ್ಟ್ ಪೋಯ್ ಪೋಯ್ ಬ್ರೋ ಪೋಯ್ ಅಂಚ ಮೊಕ್ಲಿಗೋಸ್ಕರನೇ ನಾನು ಬತ್ತಿನ ಆ ಟೈಮ್ ಉಳ್ಳ ಅಲ್ತ ಸೀದಾ ಬತ್ತಿನ ಎಮ್ಮೆನ್ ಗುರುಪ್ರೋಡ್ಲೆ ಎತ್ತೊಂದು ಬತ್ತೆ ಬಕ್ಕೊಂಜಿ ಆರ್ಟಿಸ್ಟ್ ಇತ್ತಾರೆ ಫೀಮೇಲ್ ಆಡಲ್ಲ ಪಂಡ ಇರ ಒಂದು ಬೇಲೆ ಬುಡ್ದ ಏನೆ ಮುಲ್ಪ ಉಂಟು P U S ಅಲ್ಪ ಅರ್ನ ವರ್ಕ್ ಅನೆಲ್ಲ ಬತ್ತಿ ಆಣಿ ಯಾನು ಬಲದಿಲಿ ಬಲೆ ಬನ್ನಗ ಆ ಸ್ಕ್ರಿಪ್ಟ್ ಎಂಕ್ ಮಾತ್ರ ಗೊತ್ತಿತ್ತು ಮಕ್ಳಿಗೆ ಏರೆಲ್ಲ ಗೊತ್ತುಜಿ ಬಣ್ಣ ಪ್ರಾಕ್ಟೀಸ್ ಮಂದ ಜರಕು ಬಟ್ ಅವು ಸ್ಕ್ರಿಪ್ಟ್ ಎಂಜ ಮನ್ನ weekend with Vamana script weekend with Ramesh ಮಂದಿನ ಸೈಟ್ ಯಾನ್ ಲಿಫ್ಟ್ ಮಂತ್ ಕೊರ್ರೆ ಎಂಕೆ ಮೇನ್ ದಾದೊಂಡ ಮನ್ಪರೆ ಎಂಬೆ ಪಂಚ್ ಮನ್ಪೆ ಎಂಕ್ ಕಾನ್ಫಿಡೆಂಟ್ ಇತ್ತು ನಿಂಬೆ ಸಿಟ್ಟಿಂಗ್ ಇತ್ತು. ಸೊ ಅಲ್ಪ ಬತ್ತದ ಅವೇನು ಮಂತೀನಿ ಬಟ್ ಆಣಿ ಏಪ ವಿಜಯನೇ ನಮಕ್ ಲಕ್ಕದುಂತುದು ಕಮೆಂಟ್ ಮಂತೇರ ಆಣಿ ನಮ್ಮ ಪಿದೆ ಒಂಚೂರು ಟಾಕ್ ಆದ ಟೀಮ್ ಬತ್ತೀರ. ಸೊ ಅಪ್ರಿಷಿಯೇಟ್ ಮನ್ಪು ನಂಗೆ ಕೊಡದಲ್ಲ ಮನ್ಪು ಗಂದ ಆಪುನತೆ ಎಸ್ ಸೊ ಐದು ಬೊಕ್ಕ ನಮ್ಮ ಟಿವಿ ನಮ್ಮ ದಾದ ಮಂತ ಅವು ಜನಕ್ಲೆ ಗೊತ್ತಿತ್ತು ಎಡ್ಡೆ ಸಪೋರ್ಟ್. ಜನ ಎಂಕ್ಲು ಪ್ರೈಸ್ ಗಂದತ್ತು ಎಂಕ್ಲು ಈತ್ ಪಿದೇಲ ಪ್ರೋಗ್ರಾಮ್ ಕೊರ್ಪ. ಇತ್ತೆ ನಮ್ಮ ಟಿವಿ ತೂಯಿ ಒಕ್ಕ ಪನ್ಪೇರಿ, ನಿಕಲ್ ಒಂಜಿ ಕಾಂಪಿಟೇಷನ್ ಕೊರ್ಲಿ, ನಿಕಲ್ ಎಡ್ಡೆ ಕಾನ್ಸೆಪ್ಟ್ ಅವು ಉಂಡತ್ತ. ಎಂಕ್ಲು ಈತ್ ಶೋ ಕೊರಿಯ, ಈತ್ ನೆಟ್ಟಲೆ ಎಂಕ್ಲೆ ಪ್ರೈಸ್ ನಿಕ್ಲೆ ಫಸ್ಟ್, ಎಂಕ್ಲೆ ಪ್ರೈಸ್ ಜಾಮಿಯಾಡ್ ಒಂಜೆ ಅನ್ಪಿ. ನಮಕ್ಕೆ ವರ ಆಪುಂಡು ಮನಸ್ಸಲ್ಲಿ, ತಾತ ವರ ಎಂಕ್ಲೆ ದಿಕ್ಕೊಡಿತ್ತನ ತಾತ ಎಕ್ಲೆ ಪೋಣು ಎಲ್ಲಿ ಅಂಡಲ್ ಕುಟ್ಟು ಜನ ನಮ ಏತ್ತೆ ಒಂಜಿ ಎಡ್ಡೆ ನೀಯತ್ತೆ ಎದುರು ಎಡ್ಡೆ ಅಂತ ಚೋದನಲ್ಲ ತಾತ ಮರಿ ಇಂಚ ಬಂದಲ್ಲ ಯಾಮ್ಯಾಡ ಇದೆ ಅಂತಿ. ನಮಕ್ ಜನಗಳು ಹೇಳ್ತಾರ ಜಾತಿ ನಮಗೆ ಪ್ರೈಸ್ ಏತು ಒಂದು 4 ಲಕ್ಷ ನೋಡಿ ಎಲ್ಲ ಖರ್ಚು ಅದು ಪಂಡ್ರೆ ಅದು ಇದು ಈರ್ಲ ಇದೇ ಬೆಂಡ್ರೆ ಅವಕಾಶ ತಿಕ್ಕು. ಇದು ಈರ್ ಪನ್ಪಿ. ನಿಕ್ಲು ಪನ್ನೆಂಟೆ ನಿಕ್ಲು ಒಯ್ಕ್ಲ ಬೈದಿನ ಆತನ್ ಮುಲ್ಲ ದಾಲ ಎಜ್ಜಿ ಬೆಚ್ಚ ನೀರೆ. ಒಂಜಿ ವರ್ಷ ದಿಕ್ಕು ನಮಗೆ ಗೊಬ್ಬಿನ ಅಂದು ಒಂಜಿ ವರ್ಷ ನಂಗೆ ದಿಕ್ಕು ನಡೀತು ನಿಜನ ಗೊಬ್ಬಿನ. ಸ್ಟೇಜ್ ಇಟ್ಕೊಬಿದ್ದೀನಿ ನಿಕ್ಲು ಒವು ಕಾನ್ಸೆಪ್ಟ್ ಅಂತಾನೆ. ಬೈಕ್ ಬಲ್ಲೆ ನಮ್ಮ ನಮಕ್ ಫೈನಲ್ಗೆ ಏರ್ಪೋರ್ಟ್ ತಗೊಂಡು ಏರ್ಪೋರ್ಟ್ ಅಂತ ಫಸ್ಟ್ ವೀಕೆಂಡ್. ನಿಜ. ಅಪಗ ನಿತ್ತ. ಏರ್ಪೋರ್ಟ್. ಆಪಗ ಈರಿತ್ತು, ಅಪಗ ಮಸ್ಕಿರಿ ಪೂರ ಇತ್ತು. ಯಾನ್ ನಿಖಿಲ್ ಏರ್ಪೋರ್ಟ್ ಐದು ಬೊಕ್ಕ ಯಾನ್ ಬಾಲಿವುಡ್ ಪೋಯಿನಿ. ಬೆಂಗಳೂರು ಪೂರ ಪ್ಲೈವುಡ್ ನೀವು ನಮ್ಮ ಪಾಲ್ ಪೋಂಡು. ಅಪಗ ಬಣ್ಣದ ನಾನು ಕಮೆಂಟೆಡ್ ಬಂತಿರೋದು. ಆ ನೆಕ್ಸ್ಟಿಗೆ ಬೇಡ ಅದು ಟೀಮು ತೆಗೀರಿ, ಗಂಟೆ ಗಟ್ಟಲೆ ಮಾಡ್ತಾರೆ. ಐನ್ ಪ್ರೊಮೋ ಮಲ್ಪೊಡ್ಚಿ ಮಾರ. ಅದು ಅಪಗಣೆ ಇರ್ನ ಎಂಕಲ್ ಬಣ್ಣಾಗಲ್ಲ ಇರ್ನ ಅಡ್ಡೆ ಪುದರ್ ಎಂಕ್ ಪಂಡ ಅರೆಗೆ ಒಂಜಿ 5 ನಿಮಿಷದ ಕೊರಂಡೆ ವಾರ ಒಂಜಿ ಗಂಟೆ ಮನ್ಪುರಿ.